ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತ್ ಜಿ ಬಂಡದ ಅಂಚನೆ ನಮ್ಮ ಇನ್ನೊಂಜಿ ಫ್ರೆಂಡ್ ಮಾನ್ಪುಣ ಎನ್ನ ಫ್ರೆಂಡ್ ಮಾನ್ಪುಣ ಒಂಜಿ ಚಿಕನ್ ಕಬಾಬ್ ಮಾನ್ಪುಗ ಫ್ರೆಂಡ್ಸ್. ಬಲೆ ನಮ್ಮ ಮಾನ್ಪುಣ ಚಿಕನ್ ಕಬಾಬ್ಗು ದಾಯ್ತು ಅಂತ ಬೋರ್ಡು ಪನ್ನಡ ಫಸ್ಟ್ ನಮ್ಮ ಚಿಕನ್ ಸೆಂಟರ್ಗೆ ಹೋದು ಒಂಜಿ ಕಿಲ 2 ಕಿಲ 3 ಕಿಲ ಚಿಕನ್ ಕೊಂಡ್ರೋಡು ಅಯ್ನ ಸೋಕು ದೆಕ್ಕದು ಸೈಡ್ ಇಡ್ ದಿಡೋಡು ಐಡ್ದು ಕೊಂಚ ಮಲ್ಲ ಪಾತ್ರೆ ಕೊಣತದು ಐಕು ಚೂರು ಬೋಡೆನ ಆತು ಕಬಾಬು ಪೊಡಿ ಪರೋಡು ಕಬಾಬು ಪೌಡರ್ ಪರೋಡು ಐಡ್ದುಕ ನಮ ಎಡ್ಡೆ ಮುಂಚಿದ ಪೊಡಿ ಪರೋಡು ಎಡ್ಡೆ ಮುಂಚಿ ಪಂಡ ಇಂಗ್ಲೀಷ್ ಇಡು ಪೆಪ್ಪರ್ದ ಪೊಡಿ ಪನ್ಪೆರೆ ಪೆಪ್ಪರ್ ಪೊಡಿ ಅದು ಪೆಪ್ಪರ್ ಪೌಡರ್ ಪನ್ಪೆರೆ ಐಡ್ದುಕು ದಾಯ್ತ ಪರೋಡು ಬಂಡ ಜೀರಿಗೆಲ ಕೊತ್ತಂಬರಿ ಮಿಕ್ಸ್ ಮಂತ್ರ ಪೊಡಿನ ಚೂರು ಪಾಡೋಡು ಬೋಡೆನಾತು ಪಾಡೋಡು ಐಡ್ದುಕು ದಾಯ್ತ ಬಂಡ ನಮ್ಮ ಕಾಶ್ಮೀರದ ಬಣ್ಣ ಕೊಣತ್ತಿನ ಕಾಶ್ಮೀರ್ ಚಿಲ್ಲಿ ಪೌಡರ್ ಪೌಡರ್ ಬೊಡೆನಾತ್ ಐಡ್ದುಕ ನಮ್ಮ ಕನ್ನಡ ಪನ್ಪಡಂಚನೆ ರುಚಿಗೆ ತಕ್ಕಷ್ಟು ಉಪ್ಪನ್ನು ಹಾಕಬೇಕು. ಉಪ್ಪನ್ನು ಪಾಡೋಡು ಉಪ್ಪುನು ಪಾಡೋಡು ಓಡೆ ಪಾಡೋಡು ಬಟ್ಟಲು ಪಾಡೋಡು ಉಪ್ಪು ಪಾಡ್ನೆಡ್ದುಕ ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟನ್ನು ಪಾಡೋಡು ಐಡ್ದುಕ ಒಂಜಿ ಲಿಂಬೆದು ತುಂದು ಅರ್ಧ ಪೀಸ್ ಮಂತ್ ನೋಡುದಕ್ಕ ಲಿಂಬೆದ ನೀರನ್ನು ಪುಂಟೋಡು ಬನ್ನಡ ಎಗ್ಗದ ತುಂದು ಒಂಜಿ ರಡ್ಡೆ ಎಗ್ಗದ ತುಂದು ಐನ ಎಗ್ ವೈಟನ್ನು ಪಾಡೋಡು ಬ್ರೋ ಒಂಜಿ ಪಾಡಿರ ಮಾಡತ್ತಿನ ನೀರು ಪಾಡದ ಎಡ್ಡ ರೀತಿಯ ಮಸಾಲನ ಮಿಕ್ಸ್ ಮಾಡ್ಪಡು ಫ್ರೆಂಡ್ಸ್. ಅಯ್ಯೋಡ್ದುಕ ನಮ್ಮ ಕೈಟಿತ್ತನ 1 ಕಿಲ 2 ಕಿಲ ಚಿಕನ್ ಪೀಸನ್ನು ಪಾಡೋಡು ಎಡ್ಡೆ ರೀತಿ ಮಿಕ್ಸ್ ಮಾಡ್ಬಿಡು. ಮಿಕ್ಸ್ ಮಂತ್ನೇಡು ನಮ್ಮ ಮಾಸದ ತುಂಡು ಅಂಟದು ತೋಡು ಎಡ್ಡೆ ರೀತಿ ಮಿಕ್ಸ್ ಮಾಡ್ಬಿಡು. ಐಡ್ದುಕ ನಮ್ಮ ಜೋಳದ ಪೊಡಿನ ಹೊರಡು ಜೋಳದ ಪೊಡಿ ಎತ್ತು ಬೋಡು ಆತು ಪಾಡೋಡು ದೊಡ್ಡ ಅವು ಲೇಯರ್ ಬರಿಯಾರ ಐಡ್ದುಕ ಜೋಳದ ಪೊಡಿನ ಪಾಡ್ದು ಎಡ್ಡೆ ರೀತಿ ಮಿಕ್ಸ್ ಮಾಂತ ಹಿಡ್ದಕ್ಕ ಒಂಜಿ ಅರ್ಧ ಗಂಟೆ ಮುಕ್ಕಲ ಗಂಟೆ ಈ ಕಬಾಬ್ ಮಿಕ್ಸ್ನ ಅವಳು ದಿಡೋಡು ಫ್ರೆಂಡ್ಸ್. ಅರ್ಧ ಗಂಟೆ ಮುಕ್ಕಲ್ ಗಂಟೆ ಆಯ್ನ ಹಿಡ್ದಕ್ಕ ಸ್ಟವ್ ಆನ್ ಮಾಡ್ತದ ಐ ಕೊಂಚ ಬನಳದ ಹಿಡ್ದು ಬೊಡೆನಾದ ಎಣ್ಣೆ ಮಾಯ್ತದ ಸಾಧಾರಣ ಎಡ್ಡೆ ರೀತಿ ಮೀಡಿಯಂ ರೀತಿ ಎಣ್ಣೆ ಬೆಚ್ಚ ಹಿಡ್ದಕ್ಕ ನಮ್ಮ ಕಟ್ಟಿತ್ತಿನ ಕಬಾಬುನು ಮೆಲ್ಲ ಬೊಡೋಡು ಐನ ಸಾಧಾರಣ ಎಡ್ಡೆ ರೀತಿ ಬೈಪೋಡು ಅವು ಕರಿಂಚರ ಬಳ್ಳಿ ಎಡ್ಡೆ ರೀತಿ ಬೈಪ ಹಿಡ್ದಕ್ಕ ಐನ ತೋಡು ಪರ್ಪೊಂಜಿ ಪಾತ್ರೆ ಪಾಡೋಡು ಎಡ್ಡೆ ರೀತಿ ಬೆಚ್ಚ ಬೆಚ್ಚ ಕಬಾಬುನು ಎಡ್ಡೆ ರೀತಿ ಕಟ್ಟು ಮಾಂಸದ ಜ್ಯೂಸಿ ಅದುಪ್ಪುಂಡು ಸೂಪರ್ ಅದುಪ್ಪುಂಡು ಎಡ್ಡೆ ರೀತಿ ಟೇಸ್ಟ್ ಅದುಪ್ಪುಂಡು. ಅಂಚನೆ ಇನಿತ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡೆ, ಶೇರ್ ಮಾಡ್ಬಿಡೆ, ಕಾಮೆಂಟ್ ಮಾಡ್ಬಿಡೆ ಆಡುಟ ಪೂರರಿಲ್ಲ. ಬಾಯ್ ಬಾಯ್ ಅನ್ನೊಂದು ಎಲ್ಲದೊಂದು ವಿಡಿಯೋ ಹಿಡಿದು ಬಾಯ್ ಬಾಯ್ ಬಾಯ್.